ಶ್ರೀ ಬಬ್ಬುಸ್ವಾಮಿ ಹಾಗೂ ಪರಿವಾರ ದೈವಗಳ ದೇವಸ್ಥಾನ ಹಾಗೂ ಶ್ರೀ ನಾಗದೇವರ ಸನ್ನಿಧಿ ಕಿನ್ನಿಗುಡ್ಡೆ ಪ್ರತಿ ತಿಂಗಳು 4ನೇ ಆದಿತ್ಯವಾರ ಸಮಯ 11 ಗಂಟೆ ಸಮಯಕ್ಕೆ ಶ್ರೀ ಬಬ್ಬುಸ್ವಾಮಿ ದೈವದ ದರ್ಶನ ಸೇವೆ ನಡೆಯುತ್ತಾ ಬಂದಿದೆ. ಸಾಕಷ್ಟು ಭಕ್ತಾದಿಗಳು ಈ ಒಂದು ಪುಣ್ಯ ಕಾರ್ಯದಲ್ಲಿ ಭಾಗಿಯಾದರು. ಇಲ್ಲಿನ ಬಬ್ಬುಸ್ವಾಮಿ ಬಹಳಷ್ಟು ಕಾರ್ಣಿಕದ ದೈವವಾಗಿದ್ದು ಬೇರೆ ಬೇರೆ ಊರುಗಳಿಂದ ಈ ಕ್ಷೇತ್ರಕ್ಕೆ ಜನ ಆಗಮಿಸುತ್ತಾರೆ. ಜೊತೆಗೆ ಒಂದಷ್ಟು ಹರಕೆಗಳನ್ನು ಸಲ್ಲಿಸೋದು ಮತ್ತು ತಮ್ಮ ಇಷ್ಟಾರ್ಥಗಳ ಪೂರೈಕೆಗಾಗಿ ಬಬ್ಬುಸ್ವಾಮಿಯನ್ನು ಪ್ರಾರ್ಥಿಸೋದು ಇಲ್ಲಿನ ವಾಡಿಕೆ. ಪ್ರತಿ ತಿಂಗಳಲ್ಲಿ ನಡೆಯುವಂತಹ ವಿಶೇಷ ಸೇವೆಗಳು ನಡೆಯುತ್ತಾ ಇದ್ದು ಪ್ರತಿ ಬಾರಿಗಿಂತಲೂ ಈ ಬಾರಿ ಹೆಚ್ಚು ಜನ ಸೇರಿದ್ದಾರೆ. ಶುದ್ಧಪಡಿ ನಮಟನಗರು ಭಗವತ್ ಸಂಸ್ಥೆ ರಾಮ ಸಂಸ್ಥೆ ಲಕ್ಷ್ಮದೇವರ ಭಕ್ತನಗರ ಕೂಡಿಂಚಿತ್ತ ಕೂಟ ದೈವ ಆಗಿಂದ ನೆಲೆ ಕಿನ್ನುಗುಡ್ಡೆದ ಮಣ್ಣು ಜವಣ್ಣನ ಕೂಟತ್ತನ್ನು ಕೊಂಡಾಡೊಂಡೆ 100 ಬಾಡಿ ಕರ್ತಲೆ ಗುತ್ತು ಮಡಸ್ಥರ ಕರ್ತಲೆ ಮಡಸ್ಥರ ಕರ್ತಲೆ ಮಧ್ಯಸ್ಥರ ಅನಾದಿ ಕಾಲದ ಕಟ್ಟು ಪೂರ್ವ ಕಾಲದ ಪದ್ಧತಿ ಕಿನ್ನುಗುಡ್ಡೆದ ನೆಲೆ ಒಳೆ ಮಾರುದ್ರ ಮಾಲಿಂಗೇಶ್ವರ ದೇವರ ಮೂಡು ಬೆಟ್ಟಡು ಕುಲ್ದಿನ ಆದಿನ ತೊಂಡೆ ಜನಾಂಗದ ಬಾಲ್ದಾರದ ನೆಲೆಗೆ ಜಾಗದ ಪಂಥದ ಅಧಿಕಾರದ ತನ್ಮಧ್ಯ ಉಂಗನ್ ಗುಡ್ಡದ ನಡಕೆ ಕಾರ್ಪರ್ತದು ಮಲ್ಲ ಚಿಟ್ಟ ಮುಡಿದು ಬಡಲಿನ ಅಧಿಕಾರ ಬರ್ಪದ ಕಾಲದ ವಿಲಯನು ಮಾಯಗಾತನ ತೀರ್ಮಾನ ಮಣ್ಣುಲೋಕ ಮತ್ತೆ ಚಿತ್ತ ಸತ್ಯ ಕಾಲ ಪೋಂಡು ವರ್ಷ ಬತ್ತಿನ ವರ್ಷ ಕಾಲ ಬತ್ತಿನ ಚಿತ್ತ ಶುಭ ಸಂದರ್ಭ ಮಾಯಕ್ಕೊರಿನ ಚಿತ್ತ ತೀರ್ಮಾನ 10 ಮಲ್ತಿನ ಬುದ್ಧಿಮಂತಿಕೆ ರಾಜ್ಯ ಮಲ್ತಿನ ಚಿತ್ತ ಭಯಭಕ್ತಿದ ಆದಿನೋಡು ತಿಂಗೊಲ್ದ ಮಾಪೂಜೆ ಜತ್ತಿನ ವಾಕ್ಯನ ಮಲ್ತಿನ ಸುತ್ತಮುತ್ತಕ್ಕೆ ಕೊರ್ಲೆ ಚಿತ್ತ ರಾಜಕೋಟದಪ್ಪನ ಕಲೆಗಾರನಿಕ ದಾದನ ಪ್ರಕಾರ ಈ ಎಂಜಿ ಕಿನ್ನಿಗುಡ್ಡದ ಮನ್ನಡು ಏನಿ ಕಾಲೊಡ್ದಕ್ಕೆ ದೈವರಾಜ ಕೊಡ್ದಪ್ಪ ನೆಲೆ ಆತಂದು ಅಂಡಲ್ಲ ದಾದನ ಪ್ರಕಾರವಾದ ఆయన ಕಲೆಕಾರಣಿಕ ತೋಜರಿಗೆ ಬೋಡ ಅದು ಮೂಜಿ ತಿಂಗೊಲ್ದ ಅವಧಿ ಹಿಡ್ದು ತಿಂಗೊಲ್ದ ಕಡೆ ತೊಂಜಿ ಐತಾರೋಡು ಈ ಮನ್ನಡು ದರ್ಶನದ ಸೇವೆ ನಡತೊಂದುಂಡು ದೈವರಾಜ ಕೋರ್ದವು ಜೋಗೋಡು ಬತ್ತದು ಮಹಾತಂಜಿ ಸರ್ವ ಭಕ್ತರಿಗೆಲ್ಲ ಬೋಡಾಪಿನಂಚಿತ ನುಡಿ ಕೊರ್ದು ಯಾನು ಉಲ್ಲೆವನ್ಪಿನಿ ಎದೆ ಕೊಟ್ಟದು ಭಾಷೆ ಕೊರ್ದು ಐಕೈಕ ಬೋಡಾಪಿನಂಚಿತ್ತನ ತೀರ್ಮಾನ ಕೊರೊಂದುಲ್ಲೆ ಅಂತೂ ಒಂಜಿ ತಿಂಗಳು ಕೇಂದ್ರ ಬೋತಿನ ಕುಡಂಜಿ ತಿಂಗಳು ಆತಿನ ಬೇಲೆಲ್ಲ ಉಂಡು ಈ ಮನ್ನಡು ದಾನ ಪ್ರಕಾರ ಅಂತೂ ಬರ್ಪಿನ ಹೊರಕೆಲ್ಲ ಬರೊಂದೆ ಉಂಡು ಈ ಮನ್ನಡಿ ಎತ್ತು ನನ್ನೆಲ್ಲ ಬೇಲೆ ಆವರುಂಡು ಅಂತೂ 2ನೇ ತಿಂಗಳು ದಂಚಿ ಈ ಮನ್ನಡಿ ಏನನ್ನೊಂಜಿ ಮದಿ ಬರಲ್ಲ ಇದ್ದೇರು ಈ ಮನ್ನಗೆ ಬರೋಡಂದ ಅಂಡಲ್ಲ ಐಕ ಯೋಗ ಬೋಡು ಭಾಗ್ಯ ಬೋಡು ಅತ್ತಂದ ಅಂಡ ಇಂಚನೆ ಯಾನು ಮಲ್ಪೆ ಬಂದು ಬರ್ರೆ ಖಂಡಿತವಾದ್ರೆ ಇಂಚಿತ್ತನ ಮನ್ನಡು ಖಂಡಿತವಾದಲ್ಲ ಸಾಧ್ಯಜಿ. ಈ ಪುಣ್ಯದ ಮಣ್ಣು ಮೂಡುಬೆಟ್ಟು ಗ್ರಾಮದೇವಿಯರು ಅಂಚನೆ ವೆಂಕಟರಮಣ ಪುಣ್ಯದ ಮಣ್ಣಡು ಬಬ್ಬುಸ್ವಾಮಿ ಪ್ರತಿಷ್ಠ ಮಾಸೇಸನ ನಾಗನ ರೂಪೋಡು ಭೂಮಿಡು ಮೂಡ್ದು ಬತ್ತದು ಮುಲ್ಪ ನೆಲದುಳ್ಳರು ಈ ಸಾನ್ನಿಧ್ಯಡು ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ಸ್ ಆ ಬ್ರಹ್ಮ ವಿಷ್ಣು ಮಹೇಶ್ವರ ಎಂಚ ಉಲ್ಲರ ದೈವಲೋಕರು ಸೂರ್ಯ ಚಂದ್ರೆ ಪಾರ್ವತಿ ಅಪ್ಪ ಎಂಚ ದೇ ಉಲ್ಲರ ಅಂಚನೆ ಮುಲ್ಪ ಈ ದೇಶಡು ಹಿಂದೂ ಬ್ರಹ್ಮ ವಿಷ್ಣು ಮಹೇಶ್ವರ ಉಲ್ಲರ ಅಂಚನೆ ಈ ತುಳುನಾಡದ ಇತಿಹಾಸದ ಅಧಿಕಾರದ ಲೆಕ್ಕಾಚಾರವನ್ನು ವಿಮರ್ಶೆ ಮತ್ತು ತೂಪಿನ ಚಿತ್ನ ಹೊರತು ಸರ್ವ ದೈವ ದೇವರಿಗೂ ಆದಿ ತಲತ ಲೆಕ್ಕಾಚಾರಗೂ ಅನುಗ್ರಹ ಮಲ್ತೊಂಬತ್ತಿನ ಚಿತ್ನ ದೈವ ಪನ್ಪುಚಿತ್ನ ಉದಾಹರಣೆ ಧಾರಣೆ ಮಲ್ತೊಂಬತ್ತಿನ ಬಬ್ಬುಸ್ವಾಮಿನ ಪುಣ್ಯಕ್ಷೇತ್ರ ಈ ಕಿನ್ನಿಗುಡ್ಡದ ಮಣ್ಣು ಹಿರಿಯ ಕಾಲೊಡ್ದು ಕಿರಿಯ ಕಾಲ ಮುಟ್ಟೋಗು ಆರಾಧನೆಗೂ ಅನುಗ್ರಹ ಮಲ್ತೊಂಬತ್ತದು ಒವೇ ಕಷ್ಟ ಬಂದದ್ದು ನಿಷ್ಕಲ್ಮ ಭಕ್ತಿಡು ಸಂಪೂರ್ಣ ನಂಬಿಕೆ ದೀದದು ಈ ಸಾನ್ನಿಧ್ಯಡು ಪ್ರಾರ್ಥನೆ ಮಲ್ತೇಡ ಆ ಪ್ರಾರ್ಥನೆಗೆ ಇನಿಮುಟ್ಟೋಗ್ಲ ಈ ಸಾನ್ನಿಧ್ಯಡು ಆತಜಿ ಪನ್ಪುಚಿತ್ನ ಲೆಕ್ಕಾಚಾರ ಅವೇ ಪ್ರಕಾರ ಈ ಜಾಗೆಡು ನನೊಂಜಿ ಮಲ್ಲ ವಿಶೇಷದಾದ ಬನ್ನಗ ಹಿರಿಯದ ಅಧಿಕಾರದ ದೈವ ಚರಿತ್ರದ ಲೆಕ್ಕಾಚಾರ ವಿಮರ್ಶೆ ಮತ್ತು ಚಿತ್ತ ಮತ್ತು ಮಡಕೆನಾಗಿ